ಒಂಜಿ ಗುಡ್ ನ್ಯೂಸ್, ಯಾನ್ ಈ ಸರ್ತಿ ಓಟ್ ಪಾಡುಂದುಲ್ಲೆ ಫಸ್ಟ್ ಟೈಮ್ ಇಂಚ ಓಟ್ ಪಾಡ್ನಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಫೈನಲಿ ನಮ್ಮ ಬೇಲೆ ಮಾತ ಮುಗ್ಗಿಂಡು, ನಮ್ಮ ಕಟ್ಟೆ ಮಾತ ಕಟ್ಟನ ಬೇಲೆ ಮುಗ್ಗಿಂಡು. ಒಂಜು ವಾರ ಇತ್ತು, ಒಂಜು ವಾರ ಅಡಿಗೆ ಮಂತದ್ದು ಬಚ್ಚಿದ್ ಪೋಣಿಂಗ್. ನಮ್ಮ ಬೇಲೆ ಮನ್ಪು ನಮ್ಮಲ್ಲ ವಿಷಯ ಅತ್ತು ಅಕಲು ದೊಂಬುಗು ಬೇಲೆ ಮನ್ಪೇರತ್ತ ಮೇಸ್ತ್ರಿ ನಕಲು ಮಸ್ತ್ ಗ್ರೇಟ್ ದಯಪಂಡ ಅಂಚೊಂಡು ದೊಂಬು ಬೇ ಅಕ್ಲೇ ದೂರ ನಮ್ಮ ಬೇಲೆ ದಾಲತ್ತು ಎಂಗ್ಲಂಜಿ ಈತೆಲ್ಲಿ ಬೇಲೆಗೆ ಎಂಕ ಅಡಿಗೆ ಮಂತು ಸಾಕತ್ತು. ಮಲ ಮಲ ಇಲ್ಲಿ ಕಟ್ಟು ನಕ್ಲೆ ಯಬ್ಬೋ ಇಡೆ ಬತ್ತಿಪ್ಪು ತರೆ ತೊಲಾಯ್ಬೋದಿಪ್ಪು ತೊಲೆ ಬೇಲೆ ಮತ್ತು ಕಂಪ್ಲೀಟ್ ಆತುಂಡು. ನಾನು ಅಲ್ಪ ಒಂಜಿ 2 ಕಲ್ಲು ದಿಯರುಂಡು ಬೂತದ ಅವು ನೆಕ್ಸ್ಟ್ ಒಕ್ಕಿಲ್ ಮಲ್ಪೇರ ತಾಪಾಗ ಬೊಕ್ಕ ನಾನು ಒಂಜಿ ಪೈಂಟ್ ಕೊರ್ರೆ ಉಂಡು ಗೇಟ್ ಮಂತಿದ್ದೀನಿ ದಯಪಂಡ ನಾಯಿಲ್ ಪೋಪ ಮೋಲ್ ಪೋಪಲ್ ಇಂದು ಓಪನ್ ಇತ್ತುಂಡಿತ್ತೆ 10 ಸರ್ತಿ ಪೋದಾತನೆ ತೋಲಾಯ್ ಮೋಲ್ ಇಡವಲ್ಲ. ಏಯ್ ಪಿಂಕೆ ದಾದಾ ಸುಮಾರುಂಡು ಪೆರಂಗ್ಲ ಕೈಯಲ್ಲಿ ಎಲ್ಲಿಯ ಲತ್ತು ಮಾತ್ರ ಎಲ್ಲಿ ಅವು ಇತ್ತೆ ಪೂಜಿ ನಾನಲ್ಲ ಒಂಜಿ ತಿಂಗಳು ಪೋಡಾವು ಬೊಕ್ಕ ತುಳಸಿ ಕಟ್ಟೆದ ಒಂಜಿ ಇನ್ಕಂಪ್ಲೀಟ್ ಆದಿತ್ತೇನೆ ಬೇಲೆ ಒಂಜಿ 4 ವರ್ಷ ಅಂಡು ಅಂಚ ಅವಳ ಒಂಜಿ ಕಂಪ್ಲೀಟ್ ಮಂತೀನಿ. ನಮ್ಮ ಪೆರಂಗ ಪೆಲಕಾಯಿ ಉಂಡ ತುಪ್ಪ ಪೆರಂಗ ಪೆಲಕಾಯಿ ಇತ್ತು ಪೆರಂಗ್ಲ ಪೆಲಕಾಯಿ ಪೆರಂಗ್ಲಕಾಯಿ ಹಾ ಉಂಡು ಪರಂದು ಇತ್ತಿತ್ತು ಉಂಡಾಗೆ ಪರಂದು ಇರೆಗ ತೋರ್ಜಿನ ಗೊತ್ತುಂಡೆ ಐಕೆ ಅಂಪೋಪುನು ಈರ್ನೆಟ ಬರ್ರೆ ಪೋರ್ಚಿ ನಾನು ಇಲ್ಲಿ ಬಲ್ಲೆಡು ಸೈತೆ పోతుంది ಇಜ್ಜ ಪೂರ ಲತ್ತು ಎಲೆಲ್ಲ ಸುಮಾರು ಉಂಡು ಮಾತ್ರ. ಇಂದುಲ ಒಂತೆ ಟೈಮ್ ಪೋಡು ಪರಂದೇರೆ ఒక ದಾದ ಬಂಡ ಇತ್ತೆ ನೆಟ ಮೀನು ಮಾರೊಂದು ಬರ್ಪೇರು ಒಂಜಿ 2 ದಿನಕ್ಕೋರ ಮತ್ತು ಬರ್ಪೇರು ನೆಟ ಮೀನು ಮಾರೊಂದು ಮುರನೆಡ ಬತ್ತಿತ್ತೇರ ಅವಾಗ ಮೀನ್ದ ನೀರು ದೆತ್ತೊಂದು ಇತ್ತ ಮೀನ್ದ ಆರು ಗುಚ್ಚುವೆ ಬಂಡೇರು ಐಕ್ ನಿಕ್ಲೇನಾದ್ರು ತರಕಾರಿ ಇತ್ತಂಡೆ ಐಕ್ ಪಾಡ್ಲೆ ಬಂಡೇರು ಐಕ್ ಬಸಾಲೆ ಕೊನೊಂದು ಮೈತಾ ಮಾತ್ರ ಬಸಾಲೆ ಸೋಕತ್ತನು ಕೆಂಪು ಆದಿತ್ತು ನಂಗೆ ಬಸಾಲೆ ಇತ್ತಂತೆ ಪಚ್ಚ ಒಂದು ಬೈದನು ದುಮ್ಮು ನೆಟ ಏರ್ಲ ಬರ್ಪಿರಿಜೀರು ಮೀನು ಮಾರ್ರೆ ತುಲೆ ಬಸಾಲೆ ಫುಲ್ ಕೆಂಪಾದಿತ್ತು ನೆಟ್ಟೆ ಪಚ್ಚ ಹಣ್ಣು ನಿಕ್ಲಂಚನೆ ತರಕಾರಿದ ಪೂತದ ಇತ್ತಂಡ ಏ ಪಾಂಡಲ್ಲ ಮೀನು ಕನಪರತ ಐ ಮೀನು ಸರಿ ಮಂತದ ನೀರು ಮಾತ ಓರಿ ಉಂಡತ ಐನ ನಿಕ್ಲು ತರಕಾರಿದ ದೈಕ್ ಪಾಡ್ಲಿ ಅವಾಗ ಶೋಕಪ್ ತರಕಾರಿ ಪೂತದೈ ಮಾತ ಮಲ್ಲ ಬೇಲೆ ಮಂತ ಕುಳು ಒಂದ ದಾದ ಬೇಲೆ ಮಂತ ಕೈಗೊರು ನಿಕ್ಲೆ ನಾನು ಮಂಗೆ ಬೇರೆ ಹತ್ತಾರೆ ಸಮಾಂತರ ಬಲ ಬೆಂಕಿ ನಮ್ಮ ಬೇಲೆ ನಾವೇ ಯಾನ್ ಆಯ್ಕೆ ಆತ ಇಪ್ಪುನಿ ಮಂಗೆ ಬೇರೆ ಹತ್ತಾರೆ ಮಂಗೆ ಇದ್ದೀನಿ ಬಲ ಬೆಂಕಿ ಬಾ ಹತೆ ಸಾಟಿ ಬಟ್ಟೆ ರಾಪು ಜನದ್ದು ನಾನು ಮಂಗೆ ಬೇರೆ ಹತ್ತಾರೆ ಅಂಡೇರು ಅಪ್ಪ ಪುನಿ ಈ ಐಕೆ ಯಾವು ಮಂಗೆ ಬೇರೆ ಹತ್ತಾರೆ ಅದು ಕಮ್ಮಿ ಮಂತ್ ಕುಡಿಯೋದು ನಾನು ಬೇಜಾರಪ್ಪನಿ ಮತ್ತು ಅಂಜ ಬಲೆ ಬಲ ನೆತೆ ಹೊಂಡಿದೆ ಮಂಗೆ ಉಂಡಿಗೆ ಎಕ್ಕಾರ್ದಿಂಚು ಬಂಡೇರು ಮಂಗೆ ಹಣ್ಣೊಂದು ಎಕ್ಕಾರ್ದಿಂಚು ಬೊಬ್ಬಾಡಿರು ಉಂಡು ಮಂಗಳಜ್ಜಿ ಕೊರ್ಗುಡಜ್ಜಿ ಯಾನೆ ಕಡರ ನೆನೆತೊನ್ನಿ ಮಂಗನಕ್ಲೇನು ತೂಂದೆ ಸುಮಾರು ದಿನ ಅಂಡ ಇನಿ ಬೈದಾಗೆ ಎಂಕುದು ಅಜ್ಜಿ ನೆನಡಂಡೇರು ಮಂಗೆ ಬೇರಿ ಬರ್ತಲ್ಲ ನಾಯಿನ್ಲೆ ತಂಪೋದು ಅಮ್ಮ ಸುಳ್ಳು ಪನ್ಪುನದ ನಮಕ್ ಬೇಲೆಜ್ಜಿಂದು ಎಂಕೊಂಚು ಕಮೆಂಟ್ ಬತ್ತಿತ್ತಂಡು ಇಮಿಟೇಟ್ ಮನ್ಪುನಿಂದ ಏರೇನೋ ಒಂಜಿ ಐಕೆ ಪನ್ಪೆನಿಕ್ಲೆಗ್ ಪಾತೇರಂದೆ ವೀಡಿಯೋ ಆಪುಜಿ ಗೊತ್ತಾಂಡ ಪಾತೇರನೇ ವೀಡಿಯೋ ಆಪು ನಿಜನ ಖಾಲಿ ತೂಪು ಅನ್ಕುಲ್ಲುಂಡ ನಿಕ್ಲೆಲ್ಲ ತೂಪುನಕ್ಲೆ ಬೋರ್ ಆಪುಜ ಯಾನ್ ನಿಜವಾದ ಜಾಸ್ತಿ ಪಾತೇರ್ವೆ ಯಾನ್ ದುಂಬು ವೀಡಿಯೋ ಚೂರು ಕಮ್ಮಿ ಪಾತೇರು ಅಂತೆ ಕ್ಯಾಮರಾದ ಚೂರು ಕಮ್ಮಿ ಪಾತೇರ್ನು ಆಂಡ ಯಾನ್ ಇಂಚ ಕ್ಯಾಮರಾ ಇಜ್ಜನ್ನ ಬಗ್ಗೆ ಏತು ಪಾತೇರು ಬಂಡ ಏರ್ಲ ಇಪ್ಪುನಾಗ ಏತು ಮರಳುಗಿರವ ಇನ್ನು ಮಾತ ಯಾನ್ ವೀಡಿಯೋ ಮನ್ಪುಜಿ ಓವರ್ ಆ್ಯಕ್ಟಿಂಗ್ ಪನ್ವಾರು ಆ್ಯಂಡ್ ಯಾನ್ ಇತ್ತಲೆಕನೆ ತೂಪವನ್ ಮಾತ ಯಾನ್ ಪಾತೇರ್ನೇ ಇಂಚೇನೆ ಓಕೆನಾ ಇತ್ತೆ ಎನ್ನೊಟ್ಟಿಗೆ ಏರಂಡ್ರಲ್ಲಿ ಇತ್ತಂಡ ಆಕಳ ಜಾಸ್ತಿ ಪಾತೇರು ಒಂದು ಮರಳು ಕಟ್ಟೊಂದು ಇಪ್ಪೆ ದಯಪಂಡ ಹಿಂಗೆ ಕಿಲ್ಲಲ್ಲಿ ಒರ್ತಿ ಎತ್ತದ ಒಂಥರ ಆದಿಪ್ಪನತ ಐಕೆ ಏರ್ಲ ತಿಕ್ಕನಾಗ ಪಾತೇರ್ನಾಗ ಹಿಂಗೆ ಖುಷಿ ಆಪು ಅಂಚ
ಎಲ್ಲ ಇಮಿಟೇಟಿಂಗ್ ಮಂತೆ ಅಂತ ಪನೊಚ್ಚಿ ದಯಪಂಡ ಯಾನು ಓನೆನ್ನ ಪಾತಿರ್ನಿ ಅಂದಲ್ಲ ನಾಟಕ ಮಂತು ನಿಕ್ಲ ಭಾಷಣ ಬುಡ್ಪುನತ್ತು ಇತ ವ್ಲಾಗ್ ಪಂಡ್ ಅಂಚೆನೆ ನಾಟಕ ಮಲ್ಪುನೇನು ತೂಪವನತ್ತು ನಮ್ಮ ಲೈಫ್ ದಾದಾಪುಂಡು ದಿನ ಅವೇನು ನಮ್ಮ ತೂಪವನಾತಿ ಓಕೆ ಆ್ಯನ್ ಮನಿ ಬಂದೆ ವ್ಲಾಗ್ ಮನ್ಪೆರೆ ಆಪುಂಡ ಇಜ್ಜತ ನಿಕ್ಲ ಪಲ್ನಿಕೆ ಯಾನ್ ಪಾತೆರಣ್ಣನೆ ವ್ಲಾಗ್ ಆಪುಂಡು ಎಂಕ್ಲ ಎಡಿಟಿಂಗ್ ಮನ್ಪೆರೆ ಖುಷಿ ಆಪುಂಡು ಯಾನ್ ಪಾತೆರ್ದು ವೀಡಿಯೋ ಮಂತಿತ್ತೆಂಡ ಇಜಿನ ಎಂಕ್ಲ ಒಂಥರ ಆಪುಂಡು ಬೇಜಾರು ಆಪುಂಡು ಈ ವ್ಲಾಗ್ ಪಾಡೋಡೆ ಆಂಡ ಈ ವ್ಲಾಗ್ ದಾಲೆಜ್ಜಿ ಯಾನ್ ಪಾತೆರ್ದಿನ ಇಜ್ಜಿ ಇಂದ ಆಪುಂಡು ಎಂಕ್ ಗೊತ್ತಣ್ಣ ನಿಕ್ಲೆಗ್ ನಾನೇ ಇರ್ಲಂಚ ಕಮೆಂಟ್ ಮನ್ಪೊಡ್ಚಿ ಯಾನ್ ಇಂಚಿನ ಪಾತೆರ್ವೆನ ಫುಲ್ ಏನು ಓನು ಯಾಂದಲ ಎಕ್ಸ್ಟ್ರಾ ಸೇರ್ಪವನ್ಲತ್ತು ನಾಟಕ ಮನ್ಪುನ್ಲತ್ತು ಯಾನಿತ್ತೆ ದುಂಬುರ್ದಂಚೆನೆ ಜಾಸ್ತಿ ಪಾತೆರೊಂದಿತ್ತೆ ಕಾಲೇಜ್ ಇಲ್ಲಂಚೆನೆ ಪಾಠನಗ್ಲ ಪಾತೆರೊಂದಿತ್ತೆ ಇನ್ನು ಫ್ರೆಂಡ್ಸ್ ನಕ್ಲೆ ಗೊತ್ತುಂಡು ಇಂಕ್ಲೆ ಇಂಚ ಪೂರ ಮರ್ಲಿಗಿರ ಅಂತ ಬಂದು ಫಸ್ಟ್ ಇತ್ತೆ ವ್ಲಾಗ್ ಫಸ್ಟ್ ಸ್ಟಾರ್ಟ್ ಮನ್ಪುನ ಮಾತೆರ್ಲಂಚೆನೆ ಕಮ್ಮಿ ಪಾತೆರ್ವೇರು ಕ್ಯಾಮರಾ ಎದುರು ಪಾತೆರೆ ಚೂರು ನಾಚಿಗೆ ಹಾಪುಂಡು ಇವಾಗ ಕ್ಯಾಮರಾ ಇಂಚ ಪತ್ತನಾಗ ದಾದ ಪಾತೆರೋಡೊಂದು ಗೊತ್ತಾಪುಜಿ ಅಂಚ ಪೂರ ಹಾಪುಂಡು ಬೊಕ್ಕ ದಿನ ಪೋಯ್ಲಿಕ್ಕಾನೆ ನಮ್ಮ ಇಂಪ್ರೂವ್ ಆವೊಂದು ಪೋಡು ದಾದವನ್ಪ ಯಾನ್ ಈತ್ನೆಂಟ ಪನ್ನೇನ ಅಲ್ಲಿ ಒಟ್ಟಿಗೆ ಎನ್ನಿ ಬೊಕ್ಕ ನಿಕ್ಲಕ್ಕೆ ಏನು ಮಾರಿ ನಿಕ್ಲಕ್ಕೆಲ್ಲ ಬೇರೆ ಹೆಣ್ಣ ವೀಡಿಯೋ ಸ್ಕಿಪ್ ಮನ್ಪಂದೆ ತೂಪರ್ದು ಎಲ್ಲ ನಾನು ಇಮಿಟೇಟಿಂಗ್ ಮನ್ಪು ನೀನು ಕಮೆಂಟ್ ಮನ್ಪೊಚ್ಚಿ ಓಕೆನಾ ಯಾನ್ ನನಂಜಿನ ಮಲ್ಪೋಡು ಏನಾರು ನಾಟಕ ಮನ್ಪರೆ ಮಾತಾಪುಜಿ ಯಾನು ಓನ್ ಇಂಚೊಲ್ಲ ಅಂಚೆನೆ ಪಾತೆರ್ನು ಎಂತು ಮಂಗೆ ಬೇರೆ ಎತ್ತರ ಬೇಡ ಒಂಜಿ ಬೀಜ ತಿಕ್ಕೊಂಡು ಒಯ್ಪಾರು ನಿಂಗೆ ಗೊತ್ತಿತ್ತು ಬೀಜದ ಮರ ಇರ್ತೀನಟಿ ಏನು ಅಮ್ಮ ಒಲ್ಲ ಬಿಕ್ಕುದೇರ ಹತೆ ಹತೆ ಮಂಗೆ ಇಚ್ಚಿ ಮಂಗನಕಲ್ ಮಾತ ಇಲ್ಲಲ್ಕುಲು ಒಂದ ಎಡ್ಡಂಡ ಓ ಇಂಗ್ಲ ಮುನ್ನೆಲ್ಲಿ ಅವು ಕಡೆ ಬರುಮಲಗೆ ಇದು ತೆತ್ತ ಕುಲು ಒಂದಿತ್ತೆ ನಾನು ಹೈತಾಲಲ್ಲ ಕಾತೊಂದು ಅಂದು ఇచ్చి మున్న అప్ప గుడ్ న్యూస్ మున్నకు కొరక బావి తొట్టిల బావి తొట్టిల పడద్ది ಮುನ್ನ ಕಾಂಗ್ರಾಚುಲೇಷನ್ ಈ ಸರ್ತಿ ಮಾರ್ಗ ಹಾಪುಂಡು ನಮಕ್ ಎನ್ನ ಬತ್ತದ ಗಾಡಿ ಜಾಲ್ಡ್ ಉಂಟುಲ್ಲ ಇವಕ್ಕೆ ಒಂಜಿ ಗುಡ್ ನ್ಯೂಸ್ ಯಾನ್ ಈ ಸರ್ತಿ ಓಟ್ ಪಾಡುಂದಿಲ್ಲ ಫಸ್ಟ್ ಟೈಮ್ ಇಂಚೆ ಓಟ್ ಪಾಡ್ನಿ ಒತ್ತು ನಿಂಚ ಅವ್ರು ಪುದಾರಿಪ್ಪುಲ ಅವು ನಮ್ಮ ಆಯ್ಕೆ ನಮ್ಮ ಓಟು ಪಾಡ್ಲೆ ಎಲ್ಲ ನಾವು ಗೊತ್ತೇಮಂತರಿಜಾವ್ ನಮ್ಮ ಇಷ್ಟ ಬೊಕ್ಕೊಂಜಿ ಗುಡ್ ನ್ಯೂಸ್ ಇತ್ತು ನತ ಎಂಕ್ಲ ಜನ ಪುಚ್ಚೆ ಕಿನ್ನಿದಿತ್ತು ನಾಲು ರಡ್ಡು ಗೊರವ ರಡ್ಡಿ ಅಮ್ಮ ರಡ್ಡಿ ಯಾವ ಕಿನ್ನಿ ಅಮ್ಮ ಅಂತ ಇರುತ್ತೆ ನಾನು ರಡ್ಡು ಒಳ್ಳ ಇಚ್ಚ ಒಂದು ಪುಚ್ಚೆ ಕಿನ್ನಿ ಇತ್ತು ನತ ಒಂದು ಬಾಲೆ ತೊಟ್ಟಿಲಿಗೆ ಲೆಪ್ಪು ಏಪ ಏತಿನ ಅಂದಿ ಇದು ఏతినాడప్ప బాల తొట్టిలోడండ 15 ದಿನ పంటు ಐವಕ್ಕ ಒಂದು ಏತೆ ನಾಲ್ ಕಿನ್ನಿಂಡ ನಾಲ್ಕಿನ್ನಿಂದ ಈ ಬಂಗಾರ ಪಾಡವ ಓ ಕಿನ್ನಿ ಅವು ತೂತಿಗೆ ಓ ಕಿನ್ನಿಂದ ಅವು ಈತೆಲ್ಲಿ ಉಂಟ್ಯ ಎಲ್ಲಿ ತಾತ ಇಜಿನ ಬಾಯ್ಕೆ ಅನ್ಪೊಡು ಎನ್ನದಿ ಬಾಯ್ಕೆ ಕ್ಯಾನ್ಸಲ್ ಅವು ಕೊಟ್ಟೆ ಅವು ಬಂಜಿನ ಒಂದೇ ಗೊತ್ತಿಜ್ಜಂಡು 5 ತಿಂಗಳು 6 ತಿಂಗಳು ಕಿನ್ನಿದೀನಿ ಏಪ ಸುರು ಮಾಡ್ತದಾರು ಒಂದು ಕಿನ್ನಿ ದೀಪುಂಡು ಜಯ ಖುಷಿ ಅಂಡ ತುಯ್ಯಾರ ಬೇಲೆ ತೋಜುನ ತುಕ ಕೈದು ಬರೆಗೆ ಪೊಡಿ ಇಪ್ಪೆರೆ ಬರ್ಲಿ ಗೊತ್ತುಂಡ ಇರೇ ತೋಜಿ ನಾವು ಪುಚ್ಚೆ ಜೈದಿನ್ ಪಾಪ ಬೇಲೆ ಅಂತಿದ್ದು ನೀನಮ್ಮ ಜೈದಿನ್ ಬಿ ತುಲಗೆ ನಿದ್ರೆ ತಾಲೆಂಬುಡು ಮಂಡೆದಿಲ್ಲಕ ಜೈದಿ ಏಯ್ ನಮೇ ತುಳಮೆ ಬಯ್ಯಾಂಡು ಮೀ ಪೂಜಾನ ತೊಲೆ ವೀಡಿಯೋ ಅಪ್ಲೋಡ್ ಆವನುಂಡು ತೋಜು ಜಿನಿಕ್ಲಿ ಓ ಪಿಂಕಿ ಓಲಾಲ್ಕೆ ನಾ ಮೂಳುಲ್ಲಲ್ಲ ಬಂಜದೆಪ್ಪಳೆ ಅನ್ ಬೆಂದುರ್ಸ್ಪಾಡೆ ಅವ್ ಮುರಾನ್ ನಿಂಚಿ ಪುರ್ಸತಿಜ್ಜನತ ಬಾಲ್ದಿ ಹೊಡೆಯೋದಿತ್ತೇನೆ ಈ ಕಾರ್ ಬೈದನ ಬಾಲ್ದಿಗೆ ಹಾ ಅಂಚ ಅಚ್ಚ ಹಿರೇಗಿತ್ತಿನ ಮಂಡೆ ಎಂಕಿಜ್ಜೆ ಅದ ಪಿಂಕಿ
ಹಾಲು ಪೂರ ತಾರ ಇದ್ದ ಚಿಪ್ಪಿನ ಪೂರ ಕೊನೊಂದಿಲ್ಲ ಅಲ್ಲಿಯಾ ಓಡೆ ಕಂಡನಿಲ್ಲ ಅಡೆಗ ಅತೀರ್ ನಾ ಸೀರೆ ರಡ್ಡು ದಿನ ಪಾಡಿನಾಗ ಪೂರ ಕಲೆ ಆದಿಪ್ಪು ದಾದಾ ಮರಿಯಲ್ಲು ಉತ್ತರವು ನೆಕ್ಕು ಹತ್ತಲ ಮಾತಾಡ ಈ ರೈತೊಳ 100 ವಾರ ಅಂದಿತ್ತೆ ಮುಸುಂಟು ಹಿಡಿತೆ ಪೂರೇನ ಬೊನ್ನಿಪ್ಪ ಆತು 100 ಯಾರಂಡ ಇತ್ತೆ ಅಪ್ಪವನ ಬೆಂದು ಸುವಾಡು ಜನ ನೆಪ್ಪೇರು ಚೂಯವು